ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಬೀಟ್ರೂಟ್ ಬಕ ಎಟಿದ ಪುಡಿತ ಕಜ್ಪು ಅವೆನ್ ಇಂಚ ಮನ್ಪುನಿ ಪಂದು ತೂಕನೆ ಬಲಿ ಇತ್ತೆ ಐಕು ಬೋಡಾಯಿನ ಸಾಮಾನುಲೇನು ತೂಕ ಉದ್ದ ಮುಂಚಿಲ ಕುದ್ಯ ಮುಂಚಿಲ ಕೊತ್ತಂಬರಿ ಬೆಳ್ಳುಳ್ಳಿ ಜೀರಿಗೆ ಮಂಜಲ್ದ ಪೊಡಿ ಪುಳಿ ಟೊಮೆಟೊ ನೀರುಳ್ಳಿ ತಾರಾಯಿ ಯಾನ್ ಬೀಟ್ರೂಟುನು ಇಂಚ ಕಟ್ ಮಂತೊಂದುಲ್ಲೆ ನಿಕ್ಲೆ ಬೋಡಿತ್ತನೆ ಇಂಚ ಕಟ್ ಮನ್ಪೊಲಿ ಇಜಣ್ಣ ನಿಕ್ಲೆಗೆ ಎಂಚ ಬೋಡು ಪಂದುಂಡು ಅಂಚನೆ ಕಟ್ ಮಂತದು ಪಾಡ್ನಾಂಡು ಈತ ಎಲೆಲ್ಲಿ ಅದು ಕಟ್ ಮಂತನ ಮಾತ್ರ ತಿನ್ನಾಗ ಎಡ್ಡೆ ಟೇಸ್ಟ್ ಬರ್ಪುಂಡು ಐಕು ಬೋಡಾದೆ ಯಾನ್ ಇಂಚನೆ ಕಟ್ ಮಂತದೆ ಇತ್ತವೇನು ಬೆಯ್ಯರ ಪಾಡ್ಗ ಯಾನ್ ಮೂಲು ರೆಡ್ ಬೀಟ್ರೂಟುಂದೆ ತೊಂದೆ ಇತ್ತ ನಾನವೇನು ಬೆಯ್ಯರ ಪಾಡೊಂದುಲ್ಲೆ ಇತ್ತ ಐಕು ಟೊಮೆಟೊ ನೀರುಳ್ಳಿ ನೀರು ಏತು ಬೋಡು ಬೆಯ್ಯರ ಪಂದು ತೂದು ಪಾಡೊಂಡಾಂಡು ತವನೋರ ಮಿಕ್ಸ್ ಮಂತದು ಲಿಡ್ ಮುಚ್ಚಿದು ಬೆಯ್ಯರ ಬುಡ್ಕ ಇತ್ತ ಒಂಜಿ ಪ್ಯಾನ್ ದೀದೈಕೊಂತ ಎಣ್ಣೆನು ಪಾಡೊಂದುಲ್ಲೆ ಎಣ್ಣೆ ಬೆಚ್ಚಾಯಿನಾಕ ಉದ್ದ ಮುಂಚಿ ಕುದ್ಯ ಮುಂಚಿ ಕೊತ್ತಂಬರಿ ಜೀರಿಗೆ ಎಂದೇನು ಒಂತೆ ಪೊರ್ತು ಪೊದ್ಪೋಡು ಗ್ಯಾಸನ್ನು ಮೀಡಿಯಂ ಫ್ಲೇಮ್ ಉರ್ದಿದು ಫ್ರೈ ಮಂತುಂಡಾಂಡು ಇತ್ತ ಗ್ಯಾಸನ್ನು ಆಫ್ ಮನ್ಪುಗ నేను ಮಿಕ್ಸಿ ಜಾರಿಗೆ ಪಾಡೊಂದುಲ್ಲೆ ಬೆಳ್ಳುಳ್ಳಿ ಪುಳಿ ಮಂಜಲ್ದ ಪೊಡಿ ಇಂದು ಮಾತ ಸಣ್ಣ ಆಯಿನ ಬಕ್ಕ ತಾರಾಯಿನ ಪಾಡೋಡು ಇತ್ತೆಂದು ಸಣ್ಣ ಆತನು ತಾರಾಯಿನ ಪಾಡೊಂದುಲ್ಲೆ ತಾರಾಯಿನ ಪಾಡ್ದು ಜಾಸ್ತಿ ಸಣ್ಣ ಮನ್ಪುನ ಬೊರ್ಚಿ ಈತ ಸಣ್ಣ ಅಂಡ ಯಾವು ಒಂಜಿ ಪ್ಯಾನ್ ದೀದ ಐಕ್ ಎಟಿದ ಪೊಡಿನ ಪಾಡೊಂದುಲ್ಲೆ ಎಟಿದ ಪೊಡಿನ ಒಂತೆ ಪೊರ್ತು ಫ್ರೈ ಮನ್ಪೋಡು ಗ್ಯಾಸನ್ನು ಮೀಡಿಯಂ ಫ್ಲೇಮ್ ಉರ್ದಿದು నేను ಪೊತ್ತುಂಡಾಂಡು నేను ಕರ್ಚವನ ಬೊರ್ಚಿ ಒಂತೈತ ಕಲರ್ ಚೇಂಜ್ ಆವೊಂದು ಬತ್ತಿನಂಚನೆ ಗ್ಯಾಸನ್ನು ಆಫ್ ಮಂತುಂಡಾಂಡು ಇತ್ತೆಂದು ಆತುಂಡು ಗ್ಯಾಸನ್ನು ಆಫ್ ಮನ್ಪುಗ ಇಂದೇಕ ನನ್ನ ನೀರನ್ನು ಪಾರ್ದು ಅವೆನ್ನು ದೆಕ್ಕೋಡು ರಡ್ಡೆ ಹಿಡ್ದು ಮೂಜಿ ಸಲ నేను ಇಂಚನೆ ದೆಕ್ಕೋಡು ಐಟ್ ಇತ್ತಿನ ಗಲೀಜು ಅಂಶ ಮಾತ ಪೋಪುಂಡು ಇತ್ತ ಬೀಟ್ರೂಟ್ ಬೇತುದನ್ನ ಪಂದು ತೂಕ ಕೈಲ್ ಪಾರ್ದು ಅವೇನು ಒಂತೆ ದೇತದು ಕೈಟ್ ಪ್ರೆಸ್ ಮಂತು ತೂವೋಡು ಬೀಟ್ರೂಟ್ ಬೇತುದನ್ನ ಅಂದು ಬೀಟ್ರೂಟ್ ಬೇಯ್ತದುಂಡು ಇತ್ತ ನಾನು ದೆಕ್ಕದೀತಿನ ಎಟಿದ ಪೊಡಿನ ಪಾಡೋಡು ಐಕ್ ಎಟಿದ ಪೊಡಿ ಇಟ್ಟಿತ್ತಿನ ನೀರನ್ನು ಮಾತ ಪುಂಟು ದೆತ್ತದು ಎಟಿದ ಪೊಡಿನ ಐಕ್ ಪಾಡೋನೋಡು ಇತ್ತ ಉಪ್ಪು ಪಾಡೊಂದುಲ್ಲೆ ಮೂಲ್ಯಾನ ಕಲ್ಲು ಉಪ್ಪು ಪಾಡೊಂದುಲ್ಲೆ ಅಂಚನೆ ಅರೆ ಪುಲ್ನ ಐಕ್ ಪಾಡೋನ್ಗ ನಿಕ್ಲೆ ಡ್ರೈ ಬೋಡಿತ್ತನ ನೀರು ಒಂತೆ ಪಾಡೋಲ್ಲೆ ಅಂಚನೆ ಒಂತೆ ರೆಸತಂಚನೆ ಬೋಡಿತ್ತನ ನೀರು ಪಾಡೋಲ್ಲೆ ಯಾನ್ ಮೂಲು ಮಿಕ್ಸಿ ಜಾರ್ನ ದೆಕ್ಕದಿನ ನೀರನ್ನು ಪಾಡೊಂದುಲ್ಲೆ ನಾನು ಅವೇನು ಮಿಕ್ಸ್ ಮಂತದು ಲಿಡ್ ಮುಚ್ಚಿದು ಬೆಯ್ಯರ ಬುಡ್ಕ 5 ನಿಮಿಷ ಬುರ್ದು ಲಿಡ್ ಓಪನ್ ಮಂತದು ತೂಂಡಾಂಡು ಇತ್ತ ಲಿಡ್ಡುನು ಓಪನ್ ಮನ್ಪುಗ ಅರೆಪು ಕೊದ್ದಿದ್ದುಂಡು ಕಜ್ಪು ರೆಡಿ ಆತುಂಡು ಅವೇನು ಪ್ಲೇಟ್ಗೆ ಪಾಡೋನ್ಗ ಎಂಚುಂಡು ಪಂದು ಕಮೆಂಟ್ ಮಂತದು ಪನ್ಲೆ ಎನ್ನ ಚಾನಲ್ನು ಸಬ್ಸ್ಕ್ರೈಬ್ ಮಂತಿಜ್ಜಣ್ಣ ಸಬ್ಸ್ಕ್ರೈಬ್ ಮನ್ಪೆರೆ ಮರಪೂಚಿ ಥ್ಯಾಂಕ್ ಯು.